Hi guys, welcome back to my YouTube channel. So ಗಂಟೆ ಅಂಡ್ ಸೊ ಬಿಟ್ಟ ಮೂಲುಲ್ಲೆ ತೂ ಒಂದುಲ್ಲೆ ಅಮ್ಮ ದಾನೆ ಪಾತಾರೆ ಸ್ಟಾರ್ಟ್ ಮಾಡ್ತೀರ ಕುಡ್ಡ ಅಂದ್ ಹಾಯ್ ಮಲ್ಪಲೆಪ್ಪು ಹಾಯ್ ಮಲ್ಪಲೆ ಹಾಯ್ ನನ್ನವರ ಹಾಯ್ ಮಾಪಲೆ ಹಾಯ್ ಕಂಡು ಹಾಯ್ ಬಾಯದೆಪ್ಲು ಚಿಚ್ಚಿ ಬಾಯದೆಪ್ಲೆ ಹಾಯ್ ಆಂಡ್ ಬ್ಯಾಡ್ ಆಂಡವ್ ಕಜಾವತ್ತೆ ಬೈಕ್ ಪಾಡ್ರೆ ಅಂದ್ ಅವೇ ಗುಡ್ ಬಾಬೀರ ವಾಶ್ ಬಾಬೀರ ಬಾಯ್ದೆಪ್ಲೆ ಪೊಳ್ಳು ಬಾಬಾ ಬಾಯ್ ಪಾಡುವೇರಿ ಇಜ್ಜತೆ ಓದ್ಲೇ ಇರು ಅಂಬ ಉಂಡು ಅಂಬ ಉಂಡು ಸೊ ಮೀದು ಹೊರಡೆಂಗ್ ಕರೆಕ್ಟ್ ಅನ್ನ 7 ಗಂಟೆ ಪೂವಿನಿಂದ ಬಂದಿದ್ದೀರಿ ಸೊ ಐ ಕಲಿತೆ ರಪ್ಪ ಮೀದು ಹೊರಡೆ ಅಕ್ಲೆ ಏಪಲೆ 7 ಗಂಟೆ 8 ಗಂಟೆ ಹಾಕೊಂಡು ಬಿದ್ದಾಡ್ನಾಗ ಸೊ ಅಂಜಾದ ಎಂಕ್ಲಿತ್ತೆ ಯಾನ್ ಮೀಯೋಡು ಬೊಕ್ಕ ಬಾಳೆಹಣ್ಣು ಮೀ ಪಾವಡು ಬೊಕ್ಕ ಕೆಲವು ಪೂರ ರೆಡಿ ಮಲ್ತದೀವೋಡು ಬೇರೆ ಪೂರ ಬೆಚ್ಚ ಮಲ್ತದೀವೋಡು ಸೊ ಯಾನ್ ಇತ್ತೆ ಮೀದು ಬರ್ಪೆ ಬೊಕ್ಕ ಆಯ್ ಮೀಪಾವೆ ಸೊ ದೂರ ಪೋಪಿನಿ ಬಂದ ನಮ್ಮನಿ ಸುರತ್ಕಲ್ ಸಸೀರ್ಲು ಭಗವತಿ ದೇವಸ್ಥಾನ ಪೋದಲ್ಲ ಸೊ ದಾದ ಬಂಡ ಎಲ್ಲೇ ನಿಜದಲ್ಲಿ ಬ್ರಹ್ಮಕಲಶ ಮಾರ್ಚ್ ಐತಾರ ಬ್ರಹ್ಮಕಲಶ ಬಟ್ ಎಲ್ಲ ರಶ್ ಉಪ್ಪುಡು ಬೊಕ್ಕ ಅಣ್ಣಲೆ ಇಜ್ಜಿರಿಗೆ ಸೊ ಹಸ್ಬೆಂಡ್ ಬೇಲಿಪ್ಪರೆಲ್ಲ ಇವ ಯಾವ ಅದೇ ಕುಡ್ಲ ಅಣ್ಣಗೆ ಕುಡ್ಲ ಪೋಯರೊಟ್ಟಿಗೆ ಸೊ ಹಸ್ಬೆಂಡಿಗೆ ಬೇಲಿಪ್ಪರೆಲ್ಲ ಯಾವ ಅರ್ಜೆಂಟ್ ಸೊ ಪಂಡ್ರೆ ಆಪುಜಿದ ಅಂದು ಬೊಕ್ಕ ರಶ್ ಎಲ್ಲ ತಂಪಾರ ಆಡು ಪೋಂಡೆಲ್ಲ ನೈಟ್ ಪೋಡು ಹಾಪುಡು ಸೊ ಎಲ್ಲ ಫ್ರೀ ಉಪ್ಪುಜರಿಗೆ ಸಂಡೆ ಸೊ ಐಕ್ ಇನಿ ಪೋಯಿ ಬಂದು ಕೋಡೆ ಪಂಡೇರು ಸೊ ಐಕತ್ತೆ ನಾನು ರಪ್ಪ ರೆಡಿ ಮಾಡ್ತದೆ ಇದು ಬುಕ್ ಅವ ಬಿದಾನೆ ಇಂಚ ರೂಟಿ ಅನ್ಕೊಂಡು ಐಕಿತ್ತೆ ರಪ್ಪ ಮೀದು ಬರ್ಪೇಜಿನ ಈ ಬಿಟ್ಟೆನ ವಾಜಿ ಸುರ ಹಾಕೊಂಡು ಐಕಾದೆ ಸೊ ಬುಕ್ಕ ಕಂಟಿನ್ಯೂ ಮಾಡಿದೆ guys, hi guys, it's our guys. ನೀನು ಚಪಿದ್ದಾಡ್ದೆ ಬಸ್ ಹಿಡ್ತಿಗೆ ಬೋ ಪಾಡ್ದೆ ಬೋ ಕ್ಲಿಪ್ ಪಾಡ್ದೆ ಗೊತ್ತುಜ್ಜಿ ಸೊ ಇಂಚ ರೆಡಿ ಆತೆ ಹೊರಣಿದ ನೇಮ ಪಾಡಿನ ಡ್ರೆಸ್ಸೇ ಪಾಡ್ಯನು ಸೊ ದಯಪನ ಒಂದು ಸತಿ ಪಾಡಿನತ ಹೈಕ್ ನೆನಪಿದ್ದಾಡಿಯ ಬಾಲೆಲ್ಲ ಬಿದ್ದಾಡಿದೆ ವೈಟ್ ಆ್ಯಂಡ್ ಬ್ಲ್ಯಾಕ್ ಡ್ರೆಸ್ ಪಾಡ್ದೆ ವೈಟ್ ಡ್ರೆಸ್ ಬ್ಲ್ಯಾಕ್ ಚಡ್ಡಿ ಬಾಡ್ದೆ ಹೋಗ್ತಿದ್ದೆ ಗೊತ್ತು ಗೊತ್ತಿಲ್ಲ ತಗೊಂಡು ಬಟ್ಟೆ ಬಗ್ಗಿಸ್ತಾರೆ ಹಸ್ಬೆಂಡ್ ಡ್ರೆಸ್ ಚೇಂಜ್ ಆಗ್ತಿದ್ದಿ ಸೊ ಆರು ಡ್ರೆಸ್ ಚೇಂಜ್ ಆಗಲು ಅಂತ ಕೈತಲ್ಲ ಗಾಡಿ ಕೈತಲ್ಲ ನಂಗೆ ಡ್ರೆಸ್ ಚೇಂಜ್ ಮಾಡ್ತೀವಿ ಇದು ಹುಚ್ಚು ಒಂದು ಸೊ ಎಪ್ಪೊಂದು ಸ್ಟಿಕ್ಕರ್ ಮೆತ್ತುಬೋದು ಸೊ ಅಂಚ ಹೊಡಿಯತ್ತೆ ಅಂಚ ತೋಜು ಈಗ ಬತ್ತೆ ಸುಂದ್ರಂಗೆ ಚಂದ್ರಂಗ ಏನ ಚಂದ್ರಂಗಿ ಇಂಚ ರೆಡಿ ಆಯ್ತು ಚಂದ್ರಂಗಿ ನಿಂಚ ರೆಡಿ ಆಯ್ತು ಆನೆ ಕುಳ್ದಿಯಾನ ದಾನೆ ವಿಡಿಯೋಗೆ ಬರ್ಪುಜಾರು इधर देखो पति तो नम्मेर बर्पुजीर इतने बर्पुजीर का साई बकार पे बर्पेर के अते पति तो ब्लैक एंड वाइट पूरा माल पुच्ची लकलेगे चार कुछ लेगे चार गोट पेंटले बा चार कुछ बा बोले चार कुछ बले पूरा मालता है बले कुछ मैं तो कुछ मेरा
ada murani love dress ini love dress dulu apa balik nih nu datatu onji dress gajinu tu ಮುಕ್ಲುಲ್ಲಿ ಒಂದಪ್ಪ ಒಕ್ಕೊಂದು ಆನೆ ಪದ ಬಾಡ್ನಿ ಅತ್ತೆ ಮೂಲ ಇದು ಸೋಕ್ ಸೌಂಡ್ ಕೇಂದ್ರ ಮಾರೆ ಆಟ ಇತ್ತಿನ ಗೊತ್ತಿಚ್ಚಿ ಏರೆ ಎಂಕಿ ಎಂಗ್ ಯಾನ್ ಮುರಾಣಿ ತೂತ ಅಂಡ ನಿಂದೆ ಗೊತ್ತಿತ್ತಿಚ್ಚಿ ಆಟೋ ಇನಿ ಗೊತ್ತಾಯಿ ಆಟೋ ಒಂದು ಜೀರು ಇರ್ಲೈತಿ ಇರ್ದೂರ ಯಕ್ಷಗಾನ ಎಂಕ ಆಟೋ ಇಷ್ಟ ಆ ಪಾಡ್ಯಾಲ್ ಅದಂತಿಲ್ಲ ಯಕ್ಷಗಾನ ಎಡ್ಡೆ ಅವನಿಗೆ ಆಟ ಎಡ್ಡೆ ಅವಜಿಗೆ ದೇವ್ ಮಾತ್ಮೆ ಮತ್ತೆ ದೇವಿ ಆತ್ಮೆ ಯಾವೇ ಈಗ ಗೋಯರ್ಸ ಬೈದಾರಲ್ಲ ಓ ಎಂತ ಡ್ಯಾನ್ಸ್ लकली मेरे इधर साइड दिले यार अपना बत्ते ना डूट इधर देखो लकली मेरे ये ना ट्वीट आल जरियान वन पर बुक ये ले तो भाई तुम मारे अरे मौन तो तुझ पाओ जा रहे बार बन पर फर्स्ट बॉल पार्किंग ट्रेलर पार्किंग फोर व्हीलर ಎಲ್ಲ ಪೂರೆ ಪಾರ್ಕಿಂಗ್ ಎಲ್ಲ ಫುಲ್ ಲೈಟಿಂಗ್ಸ್ ಅಂಡ್ ಫುಲ್ ಲೈಟಿಂಗ್ಸ್ ಫ್ಲಾಶ್ ಲೈಟ್ ತೆಪ್ಪಗ ಇಂಚನೆ ಪಿ ಮುಳುತುಲೆ ದುಲ್ ದುಲ್ ಮುಟ್ಟು ಗಾಡಿ ದಿದ್ದೆ ಎಂಟ್ರೆನ್ಸ್ ಉಂಡಿ పొయ్యెత్తే వద్దు పొయ్యేదే మంగ కడాలద బరి పోండి కడాలు మామిన కన్నదుకు ಲಿಫ್ಟ್ ಇರಗೆ ದಾರಿ ಜಾವಲು ಎಂಕಲ ಗಾಡಿ ಬಿಚ್ಚಿ ಪಚ್ಚಿ ನೆಗಳು ಆರಲ್ಲೇ ರೀ ಮಿಗ್ದಿ ಪಿರೋಡೆ ಎಲ್ಲ ಮಿಗ್ದಲ್ಲ ಮಗಲ್ಲ ಇದೆ ಕೈಟ್ ಅರೆ ಕೈಟ್ కొంచెం గుర్తనిచ్చి ఆడతలేక బల్లి పునే జోర్ బల్లి ఆర్ల మామి ఇంకా యాన్ అక్కలే ಅಲ್ಲ ಪೊರ್ಲು ಕಲೆ ಬತ್ತಿ ಛೇ ಅರೆ ತೂ ಲಗೇರನೆ ದೊಡ್ಡ ದೊಡ್ಡವರು ಏರ್ ದೊಡ್ಡ ಏರೆ ಗಂಡಲ ಗೊತ್ತಾಡತ್ತೆ ವಿಡಿಯೋ ಅಂತಂದ್ರೆ ಇಂಗ್ಲಿಷ್ ಇರಬೇಕು ಫ್ಲಾಶ್ ಮಾಡ್ತೀನಿ ಅಗ್ಲಲ್ಲೇರೆ ಸೊ ಯಾನ್ ಫಸ್ಟ್ ಟೈಮ್ ಭಗವತಿ ಟೆಂಪಲ್ ಬರ್ಪೀನಿ ಸಸೇತ್ಲದ ಕಾಡ್ಶೀಟ್ ಒಂಜಿ ಉಂಡು ಭಗವತಿ ನಾವು ಮಾತ್ರ ತೂತೀನಿ ಸೊ ಒಂದು ಫಸ್ಟ್ ಟೈಮ್ ಬರ್ಪೀನಿ ಅವಳ ಬ್ರಹ್ಮಕಲಶದಿಕ್ ಬರ್ಪೀನಿ Alva pan bebo puji popuri bebo puneji ai podige andar ये सेफ रो गूला रे ले रे लेस कुदरोडी लक्कना इधर बना संच शो हुन पयु पयु ले दुरा पतित शो कुंडत जजा पतित पतित उदी ini itu Pina netta tawarandu appu inji tuligara patitu idu tulige patitu de mool tulige ay tu puje deppa I light and then pura tu de baaki atti
ಮಕ್ಕಳು ದೂರ ಬೇರೆ ಬರ್ತಿತ್ತು ಬಲೆ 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 ಮತ್ತಿಂಚದ ಕನ್ಪಿ ಎಲ್ಲೇ ರೆಡಿ ಅವನು ಗಂಗಾರತಿ ವಾ ಅಪ್ಪು ಏ ಬತ್ತಿತ್ತು ಜೋಜನ ಕೈ ಮುಗಿಲ್ಲ ಕಂಡು ಬೀಚಿಗೆ ಬತ್ತಿಲ್ಲ ಕಲ ಎಲ್ಲೇ ಮೂಲೆ ಆಯ್ತಾ ಲಾಂಗ್ ಜಂಪ್ಗೆ ಬೀಚ್ ಬತ್ತ ಬೀಚ್ ಶಶಿತ್ಲು ಬೀಚ್ಗೆ ದೇವಸ್ಥಾನ ಬತ್ತಿಲ್ಲ ಕಲಾತು ಬೀಚ್ ಬತ್ತಿಲ್ಲ ಕಲಾತು ನೀರು ತೋಚು ಮೀನೊಡೆ ಪೋತೀನಿ ಏಯ್ ಅವ್ರು ಪೋತೀನಿ ತುಲಿಗೆ ಸೇಜರೆ ನೀರು ಬರ್ತೀನಿ ಅಲ್ಲಿ ಬರ್ತೀನಿ ತುಲಿಗೆ ಅದ ಬರ್ಚಿ ಬುಲಿಪ್ಪಿ ಪೋಟಿಗೆ ಅಪ್ಪನ ಆಯ್ತು ಬೀಚ್ ರೆಡಿ ಒಂದುಂಡು ನಮ್ಮ ಪೈ ಬೀಚ್ ಪತ್ತಿತ್ತು ಪುಕ್ಕಿಲೆ ಮಲ್ಲ ಓನು ನೀರು ನೀರು ಪೋಟಿಗೆ ಆಪುಂಡಿ ಓ ಅಲ್ಲಿ ಬಾಲಿಗೆ ಓಯ್ ಐ ನೀ ಬಾಲಿಗೆ ಪತ್ತಿತ್ತು ಮೊಳ್ಳು ಮೇರಡು ಬೀನು ಆರ್ತುಲ ತೆಂಜಿ ಬತ್ತನು ಅಡ ಬತ್ತದ್ದು ಅವು ಅಡಿಗೆ போனான் எங்க வச்சு அவ வச்சு நான் முட்டுல வார்த்திச்சு ಅದ ಶಿವ ದಕ ಅವು ಬಾಲ್ತನು ಹೌದಾ ಮಣ್ಣು ಅಣ್ಣಕ್ಕೆ ಒಜ್ಜಿ ದಿಂಜಿ ಇಡ ಅನ್ಪವಿನ ತುಲಿ ದಿಂಜಿ ಅವು ಏಡಿಯತ್ತ ಮೋನನ್ನ ದಿಂಜಿ ಅವು ಏಡಿಯತ್ತ ಮುಕ್ಳ ತುಲೆ ಸೆಲ್ಫಿ ಪಾತಿತ್ತು ಆಯ್ ವಿರೋಧಿತೆ ಗಾರು ಅಂಚಿಂಚಿ ಮಾಡ್ಪಲ್ಲಿ ಫುಲ್ ಪತ್ತಿತ್ತು ನೀರು ಆಯ್ ಪಿರಾಡ್ಕೊಳ್ಳಾರ ಅವು ಆಯ್ಗೆ ಚಡ್ಡಿ ದಪ್ಪದ ಆಡ್ದಿನತ್ತ ಐಕೆ ಚಡ್ಡಿ ದಪ್ಪ ಆಡ್ದಿನಿ ಎಂಕ್ಲಿತ್ತೆ ವಾಪಸ್ ಅಂದಿಲ್ಲ ಬೀಚ್ ಬರ್ಬೋದು ಬರ್ತೀನಿ 250 ಡ್ರೆಸ್ ತಂದು ಸೆಟ್ಟಿಗೆ 250 ತಂದು ಡ್ರೆಸ್ ತಂದೆ ಒಂದು ಮೋನನ್ನೇ ದೇತು ಬನ್ನಿ ಮೋನನ್ನೇ ಪಂತಿತ್ತು ತುಕ ಎಲ್ಲಡೆ ಪೋದು ತುಕ ಇನ್ನು ಅಂದರೆ ಇನ್ನು ಇಡ್ಲಿ ಎಲ್ಲ ತುಕ ಸೊ ಅಲ್ಲಿ ಥರದ್ದು ಬೊಕ್ಕರು ಪೆಚಣ್ಣ ನಕ್ಲಿನ ಟಗ್ ಫಾರ್ ಮ್ಯಾಚ್ ಆಪ್ನ ಪ್ಲೇಸ್ ಪೋದು ಅವಲಂತೆ ಲೇಡೀಸ್ ನಕ್ಲಿನ ಟಗ್ ಫಾರ್ ಮ್ಯಾಚ್ ಅಂತೋಡು ಸೊ ಅವೇನು ತೂದು ಬೊಕ್ಕ ಇಲ್ಲಡೆ ಬರ್ತೀನಿ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ